ಹಾಯ್ ಹಲೋ ನಮಸ್ತೆ ವೀಕ್ಷಕರೇ, ಕಿರಿಕಿರಿ ಮಸ್ಕಿರಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಆ್ಯಂಡ್ ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೇನೆ. ಆ್ಯಂಡ್ ಒಂದು ಸ್ವಲ್ಪ ಆದರೂ ಕಿರಿಕಿರಿ ಮಾಡಬೇಕು ಅಂತ. ಸೊ ತುಂಬ ನಂಬರ್ಸ್ ಬರ್ತಾ ಇದೆ, ತುಂಬ ಖುಷಿ ಆಗ್ತಾ ಇದೆ. ಆ ನಂಬರ್ಸ್ಗಳಿಗೆ ನಾವು ಜಾಸ್ತಿಯಾಗಿ ಕಿರಿಕಿರಿಗಳನ್ನು ಮಾಡ್ತಾ ಇರ್ತೇವೆ. ಅದರ ಜೊತೆಗೆ ನಾವು ಕೂಡ ಬೈಗಳು ತಿಂತೇವೆ, ನಾವು ಕೂಡ ಕೆಲವೊಮ್ಮೆ ಬೈತೇವೆ. ಆ್ಯಂಡ್ ಅವ್ರು ಜಾಸ್ತಿ ಬೈತಾರೆ ನಮಗಿಂತ. ಓಕೆ, ತುಂಬ ಖುಷಿ ಕೊಡುತ್ತೆ. ಓಕೆ, ಆ್ಯಂಡ್ ಈ ಒಂದು ಎಪಿಸೋಡ್ನಲ್ಲಿ ಯಾರಿಗೆಲ್ಲ ಪ್ರ್ಯಾಂಕ್ ಮಾಡಬೇಕಂದ್ರೆ, ಓಕೆ ವೀಕ್ಷಕರು, ಈಗ ಯಾರಿಗೆ ಕಾಲ್ ಮಾಡಬೇಕಂದ್ರೆ ನಮ್ಮ ಪ್ರವೀಣ್ ಅಂತ. ಸೊ ಪ್ರವೀಣ್ ಅವರಿಗೆ ಕಾಲ್ ಮಾಡಬೇಕು. ಸೊ ಇವರು ನಂಬರ್ ಕೊಟ್ಟಿರೋದು ಮಾಧವ. ಸೊ ಮಾಧವ ಕಿನಿಮುಲ್ಕಿ ಇವರು ನಂಬರ್ ಕೊಟ್ಟಿದ್ದಾರೆ. ಏನಿಲ್ಲ, ಇವರು ಜಸ್ಟು ಕೆಲಸ ಮಾಡೋದು ಮೇಸ್ತ್ರಿ. ಆ್ಯಂಡ್ ಸ್ವಲ್ಪ ಕೆಲಸ ಫುಲ್ಲಾಗಿ ಬ್ಯುಸಿ ಇದ್ದಾರೆ. ಸೊ ಅವರಿಗೆ ಏನಾದರೂ ಒಂದು ಪ್ರ್ಯಾಂಕ್ ಮಾಡಿ ಅಂತ ಹೇಳಿದ್ದಾರೆ ನಮ್ಮ ಮಾಧವ. ಸೊ ನೋಡೋಣ ನಮ್ಮ ಪ್ರವೀಣ್ ಅವರು ಯಾವ ಥರ ಪ್ರ್ಯಾಂಕ್ ಆಗ್ಬೋದು ಅಂತ. ಸೊ ನೋಡೋಣ ನಮ್ಮ ಪ್ರವೀಣ್ ಅವರು ಯಾವ ಥರ ಪ್ರ್ಯಾಂಕ್ ಆಗಿ ಮತ್ತೆ ನಮಗೆ ಎಷ್ಟು ಬೈತಾರೆ ಅಂತ. ಓಕೆ, ಸೊ ಪ್ರವೀಣ್ ಅವರಿಗೆ ಪ್ರ್ಯಾಂಕ್ ಮಾಡೋಣ ಬನ್ನಿ. ಹಲೋ ಹಲೋ ಕೇರಳ ಅಲ್ಲ ಪ್ರವೀಣ ಯಾ ಪಾತ್ರನೇ ಕೇರಳಿಗೆ ಕೇಳಿಗೆ ಕೇರಳ. ನಮಸ್ತೆ ನಮಸ್ತೆ ಪ್ರವೀಣ್. ಇರ್ ಪಾತ್ರನ ಕೇನು ಮಾರೆ. ಹಲೋ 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 ಯಾನ್ ಎಮ್ಮೆ ಸತೀಶ್ ಬಂದೆ. ಸತೀಶ್ ಯಾನ್ ಮುಂತು ಮಣಿಪಾಲ್ ಹಿಡ್ದು ಮಣಿಪಾಲ್ ಎಂಕಲೆ ಗೊಂಜಿ ಒಂದು ಇರ್ ಇನ್ನದೇ ಇರ ವರ್ಕ್ ಮೇಸ್ತ್ರಿ ಪುರ ವರ್ಕ್ ಮಾಡ್ಬರತ್ತೆ ಎಂಕಲೆಗೆ ಒಂಜಿ ಇಲ್ಲಿ ಅವನುಂಡು ಮೇರೆ ಆಯ್ತು ಅಂತ ಗಾರೆ ಪುರ ಮಾಡ್ಬರುಂಡು ಓ ಏಜ್ರೆ ಸತೀಶ್ ಅಯ್ಯೋ ಅಲ್ಲ ಇರ್ ದಾದ ಬನ್ನಿ ನಾಲಿಗ ಅದತ್ತ ಇರ್ ಇಂಚ ಪಾತ್ರ ಬಲ್ಲಿ. ಹಲೋ ಹಲೋ ಶೇಖರ ನತ್ತಿ ಸತೀಶ್ ಓ ಅಣ್ಣ ಸತೀಶ್ ಒಂದು ಪಾತ್ರಂದುಲ್ಲ ಇರ್ನ ನಂಬರ್ ಕೊಡ್ತೀನಿ ಪ್ರಕಾಶ್ ಅತ್ತ ಮಾರ ಇರ್ ಒಟ್ಟಾರೆ ಪಾತ್ರ ಬಲ್ಲಿ ಗೊತ್ತಾಡತ್ತೆ ಪ್ರವೀಣ್ರೆ. ಇರೆ ಕೊಂಚ ಕೆಲ್ಸ ಕೊರ್ಕ ಬಂದಾಗ ಇರೆ ಪದಂ ಪಾತಿರ್ರಿ ಅಂಕರ ಪಾತ್ರ ಗೊತ್ತಾಡತ್ತೆ ಪ್ರವೀಣ್. ಅದು ಏರ್ ಬನ್ಲೆ ಬಂದಾಗ ನಿಕಲಗಿತ್ತ ಕೆಲ್ಸ ಕೊರ್ಕ ಬಂದಾಗ ಇರ ಮಲ್ಲ ಜನತ ಲೆಕ್ಕ ಪಾತಿರೋರ್ ಬರ ನಿಕಲ ಹಂಸಾನಿಪುರ ಎನ್ನಡಪುರ ತೋಜಾಜಿ ಗೊತ್ತಾಡತ್ತೆ ಏನೇ ಭಗವನ್ನ ಬಾರಿ ಮಲ್ಲ ಒಂದ ಇರೆ ಗಾರೆಪುರ ಬಾರಿ ಮಾಡ್ಬೇಡಿ ಅಂದೆ ಅಂದೆ ಅತ್ತ ಇರ ಬಾರಿ ಮಲ್ಲ ಗಾರೆಪುರ ಮಲ್ಪಾರ ಅಂದೆ ಇರೊಂಚೂರು ಇರ್ನ ನೆಟ್ವರ್ಕ್ ಇತ್ತಿನ ಪ್ಲೇಸಿಗೆ ಬತ್ ಪಾತಾರೆ ಇರ್ನ ಗೊತ್ತಾನತ್ತ ಇರ್ನ ಹಂಸಾನಿ ಬರ ಬಡ್ಚಿ ನೆಟ್ವರ್ಕ್ ಇತ್ತಿನ ಪ್ಲೇಸ್ ಬತ್ ಪಾತಿರ್ಲಿ. ಹಲೋ ಒಡೆ ಬಂಡ ಅಲ್ಪ ಗೋಲ್ ಉಂಡ ಅಲ್ಲಿ ಲಾಗ್ಲೆ ಪೋಲೆ ಇರ್ನ ಒಂದು ಬರ ಬಡ್ಚಿ ಗೊತ್ತಾನತೆ ಪ್ರವೀಣ್ರ ಈಗ ಆಪುಂಡ ಹೆಂಗಲ್ಲ ಇಲ್ಲ ಬರ್ತದೆ ಕೆಲಸ ಅಲ್ಪ್ಲೆ ಗೊತ್ತಾಡತ್ತೆ ಅತ್ತೆ ಮಣಿಪಾಲ್ ಇರೋ ಮಲ್ಲ ಗಾರೆ ಮಲ್ತಾರತ್ತೆ ವೈಕ್ ಇಲ್ಲಾಗ ಮಲ್ಪುನು ಮಾರ ಇಲ್ಲಾಗ ಮಲ್ಪುನು ಓ ಮಣಿಪಾಲ್ ಅಲ್ಪ ತಿರ್ತಪತ್ತಿನ ರೋಡ್ ಉಂಡತ್ತೆ ಅಲ್ಪ ತಿರ್ತರಂಜ ರೈಟ್ ಸೈಡ್ ಪೋನಾಗ ಒಂಜಿ ಕುಡ ತಿರ್ತು ಪೋಪ್ನದೆ ಏನ ಪನ್ನೆ ಏನಿರುತ್ತೆ ಕಾಸು ಕೊರ್ಪಿನಿ ಇರುತ್ತೆ ಕಾಸು ಕೊಡ್ತೈತೆ ನಿಕಲಿಗೆ ಎಡ್ಡ ವನಸ್ಪುರ ಕೊಡ್ತನು ಕೂಡ ಸಂಬಳ ಎಡ್ಡೆ ಕೊಡ್ತು ನಿತ ಇರ್ನ ಗಾರೆ ಪುರ ಅಡ್ಡದ್ ಬೋತು ಗೇರಿ ಜವಾಬ್ದಾರಿ ಇರ್ ಬಾಯಿ ಬಿಡ್ತು ಪಾತಿರ್ಲಿ ಗೊತ್ತಂಡೆ ಬಾಯಿ ದುಲ್ಲೇ ಬಾತಿರ್ ಹೊಡ್ಸಿ ಏನೇನೆ ಬಂಟಗಲ್ಲು ಇರುಪುನ್ ಬಂಟಗಲ್ಲ ಈ ರೀತಿ ಬಂಡಲ್ ಒಲ್ಪ ಬಂಡೆಗಲ್ಲೆ ಒಲ್ಪೆ ಇರ್ನ ಅಧಿಕ ಬರಪಡ್ಚಿ ಇರಿಗೆ ಆಪುಂಡ ಎಂಕಲ್ನ ಕುಡಂಜಿ ಇಲ್ಲುಂಡು ಅಲ್ಪ ಬತ್ತದ ಮತ್ತೆ ಗಾರೆ ಮಲ್ತು ಪೋಲೆ
ಬಕ ಈಗ ಪೇಮೆಂಟ್ ಪೂರ ಕೊಟ್ಬಿಡ್ಸಿ ದಯ ಪಂಡ ಮೊರಣಿದ ಪೇಮೆಂಟ್ ಪೂರ ಕೊಡ್ತಾನತೆ ಆಯ್ತು ಪೂರ ಲಾಟ್ ಪೊಟ್ಟು ಕೆಲಸ ಬರ್ ಮಲ್ತು ಹೋಗ್ತಾರೆ ಐಕೋಸ್ಕರ ಈ ಒಂಜಿ ಇಲ್ಲಗೆ ಹೋದು ಒಂಜಿ ಕಾರ್ಯ ಮಲ್ಪ್ಲೆ ಗೊತ್ತಾನತೆ ಏರ್ ಮಾರ ಕಾರ್ಯ ಮಾಡ್ತೀನಿ ನಂಬರ್ ಕೊಡ್ತೀನಿ ಇರೆಗೆ ನಂಬರ್ ಏರ್ಲ ಕೊರಿರಿ ಇರದಾಗಿ ಇರದಾಗಿ ಇರದಾಗ ಬಂದಾಗ ಇರೆಗೆ ಬೆಚ್ಚಪಿಂದಾನೆ ಇರೆಗೆ ಇರ ಬೆಚ್ಚ ಪುರ ಉಂಟವ್ರಂಡು ಗೊತ್ತಾನತೆ ಅತಿ ಇರ್ನ ಮೊಬೈಲ್ ಇತ್ತೆ ದೆಕ್ ದಕ್ಕುವೆ ಗೊತ್ತಾನತೆ ಇರ್ನ ಗೋಡೆಗೆ ದಕ್ಕರಂಡು ಇರ್ನ ಮೊಬೈಲ್ ಬಕ ಎಂಜಿನ ಲಾಟ್ ಪೊಟ್ಟು ಇರ್ನ ಪಾತ್ರನ ಕೇಂದ್ರ ಮಾರ ನಂಬರ್ ಏರ್ ಕೊಡ್ತೀನಿ ಬರೋಡ ನಂಬರ್ ಏರ್ ಕೊಡ್ತೀನಿ ಬಂಡ ಎನ್ನ ಫ್ರೆಂಡ್ ಪ್ರಕಾಶ್ ಅರೆಗೆ ಅತ್ತಿ ಇರೆಗೆ ಹಾಂಕರ ಬಿಡ್ಚಿ ಗೊತ್ತಾನತೆ ಅರೆಗೆ ಹಾಂಕರ ಬರ ಬಿಡ್ಚಿ ಗೊತ್ತಾನತೆ ಏನ ಅತ್ತಿ ಹಲೋ ಎಕ್ಸ್ಕ್ಯೂಸ್ ಮೀ ಇರ್ನ ಹಂಸನಿಪುರ ತೋಜಾಂಬಡ್ಚಿ ಗೊತ್ತಾನತೆ ಇರ್ನ ಏನೋ ಕೆಲ್ಸ ಅವ್ ಮಲ್ತು ಬೋಲೆ ಗೊತ್ತಾನತೆ ಇರೆಗೆ ಏಂಚಿನುಂಡು ಆತೆ ಕೆಲ್ಸ ಮಲ್ಪ್ಲೆ ಇರ್ನ ಅಂದುಪುರ ಬಡ್ಚಿ ಗೊತ್ತಾನತ ಈರ್ ಪನ್ಪಿನಲ್ಲ ಆಗತ್ತೆ ಗೊತ್ತಾನತ ಬಕ ಏನ ಬಕ ಲಾಟ್ ಬೋಟ್ ಪುರ ಕೆಲವು ಪುರ ಏನ ಬನ್ನಿ ಬಲ್ಲೆ ಏನ ಆಯ್ತಾ ಅಡ್ರೆಸ್ ಆಯ್ತಾ ಮೊಬೈಲ್ ಬಾತಿರ ಎದುರು ಬಾತಿರ್ಲಿ ಹಲೋ ಯಾನಿತ ಓಲ್ ಬರೋಡ್ ಬಲ್ಲೆ ಅಪ್ಪ ಅಲ್ಪ ಅಡಿಗೆ ಬರ್ತದೆ ಇರೇನು ಮಲ್ಪರ್ಕೊಂಡು ಗೊತ್ತಾನದೆ ಎಂಕ್ ಪೂರ ಅಲ್ಪರ ಇರೆಗಾಪ್ನ ಏನ ಜಾಲಿಗೆ ಪೂರ ಕಾಂಕ್ರೀಟ್ ಪೂರ ಪಾಡ್ದು ಮಾರ ಅವು ಇತ್ತೆ ರಡ್ಡು ದಿನ ಲಕ್ಕೊಂದುಂಡು ಮಾರ ನಿಕಲ್ ಅವಸ್ಥೆ ಏನು ಬರ ಪಾಡ್ ಸೈತಾರ ಗೊತ್ತು ಜೈಕ್ ಎಂಗಲ್ಲ ಕಾಂಕ್ರೀಟ್ ಈ ರೀತಿ ಮೇಸ್ತ್ರಿ ಹತ್ತೀರಿ ಬಗ್ಗೆನ ಈ ರೀತಿ ಅಲ್ಪ ಕೆಲಸ ಮಾಡ್ತದ್ದು ಕೂಡ ಇತ್ತೆ ಇಜ್ಜಿಂದ ಅನ್ಬೇಡಿ ಅಂದೆ ವಾಜಾಲು ಕಾಂಕ್ರೀಟ್ ಇತ್ತ ಅವ ಅಂಚನೆ ಅನ್ಪಿನಿ ಪೂರ ಕಳಪೆ ಕಾಮಗಾರಿಗೆ ಅವ್ರು ಮಲ್ತದು ಬಕ ಲಾಸ್ಟ್ಗೆ ಒಲ್ತಾ ಉಂದ ಅತ್ತ ಅವ್ವ ಉಂದ ಲಂಗ ಬುಸ್ಕು ಬರ್ತಾರೆ ಅದೇ ಮಣಿಪಾಲ್ ಒಲ್ಪ ಬಂದು ಮಣಿಪಾಲ್ ಪಕ್ಕ ಒಡೆ ಹೋಗ್ಬಿಡ ಕಾರ್ಕಳ ಹೋಗ್ಬಿಡ ಮಣಿಪಾಲ್ ಅಂದೆ ಮಣಿಪಾಲ್ ಒಲ್ಪಲುಪ್ಪಿ ಇರೋದಾಗ ಅತ್ತೆ ಇದು ಒಟ್ರಸಿ ಮಾತಾಡಿ ಗೊತ್ತಾನದೆ ಈರ್ ಒಟ್ರಸಿ ಅಣ್ಣ ಯಾಲ ಒಟ್ರಸಿ ಇರಡ್ದು ಮಲ್ಲ ಒಟ್ರಸಿ ಯಾನು ಈರಿ ಎರೆವನ್ಬಿಡ ಎಲ್ಲ ಬರ್ತಾರೆ ಮೆಲ್ಲ ಬರ್ತಾರೆ ಅಲ್ಪ ನೀನು ಮಣಿಪಾಲ್ ಇಂಡಸ್ಟ್ರಿಯಲ್ ಏರಿಯಾ ಇಜ್ಜ ಮಂಚಿದಲ್ಪ ನೆನಪಾಂಡ ಮಂಚಿದಲ್ಪ ಅಂತ ಡೌನ್ ಪೋನಕ ಲೆಫ್ಟ್ ಹೋಗ್ಬೇಕತ್ತ ಲೆಫ್ಟ್ ಪೋನಕ ಒಂಜಿ ಮಲ್ಲ ವೈಟ್ ಹೌಸ್ ಇಜ್ಜ ಶುಭಲಕ್ಷ್ಮಿ ಬಂದೆ ಅವಿಲ್ಲ ಬಲ್ಲೆ ಅತಿ ಈರ್ ಮಂಚಿಗೆ ಬೇಲೆ ಬೈಜಿಡ್ ಬಗ್ಗೆ ಇರ್ನ ಭೂತ ವೈದಿನ ಅಡಿಗೆ ಅಂದೆ ಅದು ಭೂತ ವೈದಿನ ಇರ್ನ ಭೂತ ಬೋಡ ಬಣ್ಣ ಭೂತ ಎತ್ತಿಗೆ ಎನ್ನಿ ಬೋಡ ಏನ್ರೆ ಅತ್ತ ಯಾನ್ ಇರಗೆ ಇರಡ ಭೂತಕ್ಕೆ ಎನ್ನಿ ಇರೇನ ಮೀನ್ ಮಾರ್ನಾರ ಅಂದೆ ಇರೇ ಮೀನ್ ಮಾರ್ನಾಯ ಅಂದೆ ಬೇ ಹಲೋ ಅಂದೆ ಏನ ಬನ್ನಾಗ ಬರೋಡಾ ಮೀನ್ ಮಾರ ಬರೋಡಾ ಹಲೋ ಇತ್ತೆ ಪಾತಿರ್ಲಿ ಏನ ಕಟ್ ಮಾಡ್ಬಂದ ಅದಕ್ಕೆ ಕಟ್ ಮಾಲ್ ತಿಂದ ಆಗಿರಿ ಕಟ್ ಮಾಲ್ ತಿಂದ ಆಗಿ ಬಲ್ಲೆ ಈರ್ ಕಟ್ ಮಾಲ್ ತಿಂದ ಆಗಿ ಬಲ್ಲೆ ಈರ್ ಕಟ್ ಮಾಲ್ ತಿಂದ ಆಗಿ ಈರ್ ಕಟ್ ಮಾಲ್ ತಿಂದ ಆಗಿ ಬಲ್ಲೆ ಈರ್ ಕಟ್ ಮಾಲ್ ತಿಂದ ಆಗಿ ಈರ್ನ ಇಷ್ಟ ಬಂದ ಬೆಂಚ್ ಆಪ್ಡಿ ಅಲ್ಪ ಇರ್ನ ಇಷ್ಟ ಬಂದು ಇರ್ನ ಇಷ್ಟ ಪೂರ ಕಾಂಕ್ರೀಟ್ ಪೂರ ಐಕ ಒಂತೆ ಎಳ್ಮಲ್ಲಿ ಒಂಜಿ ಟ್ಯಾಂಕರ್ ನೀರ್ ಪಂಡ ಆಪ್ನೆ ಸಿಮೆಂಟ್ಗೆ ನೀರ್ ಪಟ್ಟು ಪೂರ ಮಾಡ್ತಾರತ ಇರ್ನ ಅಜ್ಜರ್ ಬರಬರ್ಚಿ ಗೊತ್ತಾನತೆ ಇರ್ನ ಈರುಂಡತೆ ಈರಿ ಒಳ್ಳೆ ಅಡಿಗೆ ಬರ್ತದ ಅಲ್ಪ ಗೊತ್ತಾನತೆ ఓ హలో ఎంకులుతులే ఈ రంచ పనొచ్చి ఎంకులు ఒట్రాసి ఎంకులు ఓలోలు ఇత్తినకులు ఎంకులు లోకల్ పాతరే
ಆ ಓ ವಾ ಗುಡ್ಡೆಡ್ ಉಳ್ಳಾರ ಮಾರ ಹಲೋ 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 ಬಾಯ್ ಬರ್ತೀಯ ಕಟ್ಟಿವನ ಬರ್ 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 ಗಾಯ ಬಾಯ್ ಬರ್ತೀವಿ ಈಗ ಪಾತಾರೆ ಏನು ಯಾರು ಹಲೋ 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 ಪ್ರವೀಣ್ ಸರ್ ನಮಸ್ತೆ ಪ್ರವೀಣ್ ಅವ್ರ ನಮಸ್ತೆ ಇದು ನಮಸ್ತೆ ಟಿಕ್ಕಲ್ ಜಿಲ್ಲೆ ಹೊಸದು ಪ್ರವೀಣ್ ಸರ್ ನಮಸ್ತೆ ನಮಸ್ತೆ ಟಿಕ್ಕಲ್ ಜಿಲ್ಲೆ ಹೊಸದು ನಮಸ್ತೆ ನಮಸ್ತೆ ಪ್ರವೀಣ್ ಸರ್ ನಮಸ್ತೆ ಮತ್ತೆ ಟಿಕ್ಕಲ್ ಮಾಡಿ ನಮಸ್ತೆ ಇರ್ನ ನಂಬರ್ ಕೊಡ್ತೀನಿ ಮಾಧವ ಕಿನಿಮುಲ್ಕಿ ಯಾನೆ ಸ್ಪಂದನ ಟಿವಿ ಹಿಡ್ದು ಕಾಲ್ ಮಲ್ತಂದುರ್ಲೆ ಏನ್ ಮಾತಾಡ್ದ ಸ್ಪಂದನ ಟಿವಿ ಹಿಡ್ದು ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಹಿಡ್ದು ಕಾಲ್ ಮಲ್ತಂದುರ್ಲೆ ವಾ ಪ್ರವೀಣ್ ಸರ್ ನಮಸ್ತೆ ಗೊತ್ತಾಡೆ ಅಂಚ ಇರ್ನ ನಂಬರ್ ಕೊರ್ರಿ ಮಾಧವ ಅವೇ ಹಲೋ ಬೇಜಾರ್ ಮಲ್ಪೊಡ್ಚಿ ಹಂಗಲ್ಲ ಸಾರಿ ಏಜಿ ಎಂಗಲ್ಲ ಸಾರಿ ಪಾಪ ಇರೋ ಎಲ್ಲ ಬಿಸಿ ಉಪ್ಪರ್ ಇರು ಅದೇನು ಗೊತ್ತು ನಾನು ಇನ್ನು ಅರ್ಜೆಂಟ್ ಉಂಟಲ್ಲ ಅಷ್ಟೇ ಬಿಸಿ ಇಲ್ಲ ಓಕೆ ಮಲ್ಲೇಜಿ ಪ್ರವೀಣ್ ಸರ್ ಎಂಗುಲು ಈದ್ ಪೂರ ಮಲ್ತೀನಿ ಗಮ್ಮತ್ಗೋಸ್ಕರ ಅವೆಲ್ಲ ಸೀರಿಯಸ್ ಆಗಿ ಗೆತ್ತ ನೋಡ್ಚಿ ಅವೇ ಇರ್ನ ನಂಬರ್ ಕೊರ್ನಿ ಮಾಧವ ಅವೇ ಓಕೆ ಇಂಚಿನ ಬಿಸಿ ಪ್ಲೇ ಏನು ಗೊತ್ತು ಮತ್ತೆ ಬಿಸಿ ಇಲ್ಲ ಓಕೆ ಮಲ್ಲೇಜಿ ಓಕೆ ಪ್ರವೀಣ್ ಸರ್ ಬಾಯ್ ಓ ಇಟ್ಸ್ ಓಕೆ ಬಾಯ್ ವೀಕ್ಷಕರು ಈಗ ಯಾರಿಗೆ ಪ್ರ್ಯಾಂಕ್ ಮಾಡ್ಬೇಕಂದ್ರೆ ಗುರು ಸೊ ಇವ್ರ ನಂಬರ್ ಕೊಟ್ಟಿರೋದು ಆದಿತ್ಯ ಆ್ಯಂಡ್ ಗುರು ಅವರಿಗೆ ಈ ಕ್ಯಾಟ್ರಿಂಗ್ ಎಲ್ಲ ವಹಿಸ್ಕೊಳ್ತಾರೆ ಸೊ ಕ್ಯಾಟ್ರಿಂಗ್ಗೆ ಅಂದರೆ ಈಗ ತುಂಬ ಈ ಫಂಕ್ಷನ್ಸ್ಗೆ ಜಾಸ್ತಿಯಾಗಿ ಈ ಕ್ಯಾಟ್ರಿಂಗ್ಸ್ ತುಂಬ ಈಸಿ ಆಗ್ತದೆ ಯಾಕಂದರೆ ಮನೇಲಿ ಮಾಡುವಂಥದ್ದು ಕೆಲವೊಮ್ಮೆ ಕಷ್ಟ ಆಗ್ಬೋದು ಫ್ಯಾಮಿಲಿ ಮೆಂಬರ್ಸ್ಗೆ ಸೊ ಹಾಗಾಗಿ ಕ್ಯಾಟ್ರಿಂಗ್ಗೆ ಆರ್ಡರ್ ಕೊಡ್ತಾರೆ ಕಾನ್ಸೆಪ್ಟ್ ಏನಿಲ್ಲ ಕ್ಯಾಟ್ರಿಂಗ್ಗೆ ನಮಗೆ ಒಂದು ಕ್ಯಾಟ್ರಿಂಗ್ ಬುಕ್ ಮಾಡಲಿಕ್ಕೆ ಇತ್ತು ಸೊ ನಮ್ಮ ಒಂದು ಫಂಕ್ಷನ್ಗೆ ಸೊ 250 ಜನರಿಗೆ ನೋಡೋಣ ನಮ್ಮ ಗುರು ಅವರು ಯಾವ ಥರ ಪ್ರ್ಯಾಂಕ್ ಆಗ್ತಾರಂತ ಸೊ ಹೇಳಿದ್ದಾರೆ ಹೇಗಾದರೂ ಮಾಡಿ ಪ್ರ್ಯಾಂಕ್ ಮಾಡಿ ಅಂತ ನಮ್ಮ ಗುರು ಅವರಿಗೆ ಪ್ರ್ಯಾಂಕ್ ಮಾಡಿ ಅವರೆಷ್ಟು ನಮಗೆ ಬೈತಾರೆ ನೋಡಬೇಕು ನೋಡೋಣ ಬನ್ನಿ ಹಲೋ ನಮಸ್ತೆ ಗುರುವ ನಮಸ್ತೆ ಸರ್ ನಮಸ್ತೆ ನಿಖಿಲ್ ಕ್ಯಾಟ್ರಿಂಗ್ ಪುರ ವಯಸ್ಸನ್ವಾರೆ ಅಂದೆ ಎಂಕೊಂಚಿ ಎಲ್ಲ ಫಂಕ್ಷನ್ ಒಂಜಿ ಕ್ಯಾಟ್ರಿಂಗ್ ಒಂಜಿ 250 ಜನಕ್ಕೆ ಬೋಡಿತ್ತಾನೆ ಸರ್ ಮಲ್ಪೋಲಿಯಾ ಅವು ಮುಲ್ಪ ಬ್ರಹ್ಮವರದಲ್ಪ ಅಂಚ ಸೊ ಎನ್ನ ಪುದರ್ ಬಂದಿ ಸಾರಿ ಎನ್ನ ಪುದರ್ ಸುನಿಲ್ ಬಂದ್ ಇರ್ನ ಫ್ರೆಂಡ್ ಬಟ್ ಎನ್ನ ಕ್ಲೋಸ್ ಫ್ರೆಂಡ್ ಆರ್ ಅಮಿತ್ ಬಂದ್ ಅಂದ ಸೊ ಇರ್ ವಯಸ್ಸನ್ವಾರ ಸರ್ ಗೆತೋನ್ ಓಕೆ ಒಂಜಿ ಲಿಸ್ಟ್ ಅತ್ತೆ ಆಡೆ ಬರೋಡ ಅಪ್ಪನೆ ಇಂಚ ಎಂಕ್ ನಾನ್ ವೆಜ್ ಮಲ್ಪುರತೆ ಓಕೆ ಯಾನ್ ಜಸ್ಟ್ ಒಂಜಿ ಮೆನು ಪನ್ಪೆ ಜಸ್ಟ್ ಲಿಸ್ಟ್ ಗೆತೋನವರ ಓಕೆ ಸೊ ಇತ್ತೆ ಪಂಡ ಎಂಕಲ್ ಒಂಜಿ ಕಿಂಜ ಒಂಜಿ ರಿಸೆಪ್ಷನ್ ಗೊತ್ತಾಂಡೆ ರಿಸೆಪ್ಷನ್ ಎಂಕಲ್ ಪಂಡ ಮತ್ಮೆ ಪಂಡ ಎಂಕಲ್ನ ಶಿವಮೊಗ್ಗಡ ಆತಂಡೆ ಜಸ್ಟ್ ಎಲ್ಲ ಒಂಜಿ ಕಿಂಜ ಮಟ್ಟದ ಒಂಜಿ ಫಂಕ್ಷನ್ ಇಲ್ಲಾಡಿ ಗೊತ್ತಾಂಡೆ ಅಂಚ ಸೊ ಯಾ ಪನ್ಪೆ ತುಲೆ ಒಂಜಿ ಕೋರಿ ಸುಕ್ಕೋಪಾಡೆ ಓಕೆ ಚಿಕನ್ ಸುಕ್ಕೋಪಾಡ ಅವೇ ಬಕ್ಕ ಚಿಕನ್ ಚಿಲ್ಲಿ ಪಾಡೆ ಓಕೆ ಚಿಕನ್ ಚಿಲ್ಲಿ ಅಲ್ತರ ಪಕ್ಕ ಒಂಜಿ ಪೀಸ್ ಕಬಾಬ್ ಉಪ್ಪಾಡು ಮಲ್ಲ ಸೈಜ್ ಬಕ್ಕ ಲಾಸ್ಟ್ ಇರ್ನ ಚಿಕನ್ ಗೀ ರೋಸ್ಟ್ ಮಲ್ಪಾರ ಹಲೋ ಸರ್ ಇರ್ನ ವಾಯ್ಸ್ ಬ್ರೇಕ್ ಆಗುಂಡು ಸರ್ ಹಲೋ ಎಸ್ ಸರ್ ಇತ್ತಗೆ ನೋಡು ಸರ್ ಚಿಕನ್ ಒಂದು ಮಲ್ಪಾರ ಆಯ್ತಾ ಪನ್ಯ ಗೀ ರೋಸ್ಟ್ ಮಲ್ಪಾರ ಓಕೆ ಚಿಕನ್ ಗೀ ರೋಸ್ಟ್ ಪಡ ಬಕ್ಕ ಅಲ್ತರ ಬಕ್ಕ ಬಿರಿಯಾನಿ ಅಲ್ತರ ಬಕ್ಕ ನುಪ್ಪು ಸಾರು ಉಪ್ಪಾಡು ಒಂದು ಚಿಲ್ಲಿ ಬಂಡರ್ ಸುಕ್ಕ ಬಂಡರ್ ಇಡ್ಲಿ ದೋಸೆ ಅದೆಲ್ಲ ಕೊಡ್ತಾ ಅನ್ನಂದು ಆಯ್ತಾ ಚಿಕನ್ ಚಿಲ್ಲಿ ಸುಕ್ಕ ಪಂಡ ಹತ್ತದೆ ಪಂಡ ಓವರ್ ರೈಸ್ ದ ಬಕ್ಕ ಪನ್ ಪಂದಿತ್ತೆ ಪಂಡ ರಂಚ ಮಲ್ಲಜಿ ಇಡ್ಲಿ ಪಡ್
ಬಕ್ಕ ರೊಟ್ಟಿ ಪಂಡ ರೊಟ್ಟಿ ಪಾಡ್ಲೆ ಪಂಡ ಕೆಲವರೆ ಬೋರ್ಡ್ ಅಪ್ನದೆ ಒಕ್ಕೊಂದು ಚಿಕನ್ ಸಾರು ಮಲ್ಪಲ ಅಡಿಗೆ ಒಂಜಿ ಅವೇ ಓಕೆ ಓಕೆ ಸೊ 250 ಪ್ಲೇಟ್ಸ್ ಔಡು ಒಂದು ಇಂಡಿ ನಂಬರ್ ಅನ್ನೊಂದು ಒಂದೇ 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 ಇನ್ನು ಇಲ್ಲ ಮುಲ್ಪ ಬ್ರಹ್ಮವಾರ ಸರ್ ಅಂದೆ ಓಕೆ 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 ಗೊತ್ತಾನ್ ರೆಸ್ಟೋರೆಂಟ್ ಅದೇ ಓಕೆ ಓಕೆ ಯಾನ್ ಬೈದಿತ್ತ ಅನ್ನ ಅಚ್ಚ ಓ ದಾದವೇನಾರೆ ಅಂದ ಅತ್ತ ವಿಷಯ ಬನ್ನ ಹೆಂಗ್ ಅವು ಬಂದ್ ಗೊತ್ತಿತ್ತು ಹೆಂಗ್ ಇರ್ನ ಹೋಟೆಲ್ ಬಂದು ಬಕ್ಕೊಂಜಿ ವಿಷಯ ಬಂದಾಗ ಐತೆ ಮರಣಿ ಬೈದಿತ್ತಾನೆ ಯಾನ್ ಪಂಡ ನಿಕಲ್ನ ಹೋಟೆಲ್ ಬಂದು ಹೆಂಗ್ ಗೊತ್ತಿತ್ತು ಜಿ ದಯಪಂಡ ನಾವಂತ ಜಾಗ್ರತೆ ಉಡುಪುಡ್ ನಮ್ಮ ದಯಪಂಡ ಯಾಮಕ್ ಮರಣಿ ಹೆಂಗೇನು ಗೊತ್ತು ಹೆಂಗ್ ಪಂಡ್ರೆಡ್ಡೆ ಐಜಿ ಅಲ್ಪ ಎಂಕಲು ವನಸ್ ಮಲ್ಪನಾಗ ತರತೆ ಗುಜಲ್ ತಿಕ್ಕಂಡೆ ನಂದೆ ಬಕ್ಕ ಪಂಡ್ರೇಜ್ ಅತ್ ನನ್ನ ಈ ಕ್ಯಾಟ್ರಿಂಗ್ ಲ ಅಂಚೆ ನಾವ ಅತ್ತ ಇರ್ನ ಒಂದು ಈ ಕುಜಾಲ್ಪುರ ಬುರ್ರ ಬಲ್ಲಿ ಗೊತ್ತಾಣತೆ ನಮ್ಮ ಎಂಕಲ್ ಒಂದು ಡಿಗ್ನಿಫೈಡ್ ಫ್ಯಾಮಿಲಿ ಬಕ್ಕ ಇರ್ನ ಕುಜಾಲಿ ಬಕ್ಕ ಎಕ್ಕಲೆ ಬೂರ್ನು ಇತ್ತ ಕುಜಾಲ್ ಬಕ್ಕ ಎಕ್ಕಲೆ ಅಂಚಾವರ ಬಲ್ಲಿ ಮೇರೆ ಅತ್ತ ಯಾನ್ ಅರ್ನ ಫ್ರೆಂಡ್ ಇತ್ತೆ ಅತ್ ಯಾನ್ ಒಂಜಿ ವಿಷಯ ಬನ್ನಿ ಇರ್ ಬೇಜಾರ್ ಅಲ್ಪಡ್ಚಿ ಗೊತ್ತಾಣತೆ ತೂಕ ಯಾನ್ ಪಂಡ ಎನ್ನ ಫ್ಯಾಮಿಲಿ ದಕ್ಕಲೆಗ್ ಪನ್ಪೇನ್ ಫ್ಯಾಮಿಲಿ ದಕ್ಕಲೆಗ್ ಏನ್ ಪನ್ಪೆ ತೂಕ ಯಾನ್ ಪಂಡ ಇರ್ನ ಅವು ಒಟ್ಟಿಗೂ ಬಂದು ಗೊತ್ತಿದ್ಜಿ ಹೆಂಗ್ ಮಲ್ಲೇಜ್ ತೂಕ ನೆಕ್ಸ್ಟ್ ಟೈಮ್ ತೂಕ ಏನ ಸುನಿಲ್ ಅಮಿತ್ ಕೋರ್ನಿ ಅಮಿತ್ ಆರ್ ಒಂದು ಏನ ಬಿಸ್ನೆಸ್ ಒಂದು ಫ್ಲೈವುಡ್ ಅಂದ ಓ ಆರ ಒಂದೇ ನಮ್ಮ ಉಪ್ಪೂರು ನಾವ್ ಇರಕ್ ದಯಾಗಿ ಅತ್ ಯಾನ್ ಲಬೇಕೇನು ಯಾನ್ ಇರ್ನ ಜಾಗ್ರತೆ ಬನ್ನಿ ದಯಪಂಡ ಇರ್ನ ಕುಜಾಲ್ಪುರ್ನ ಬಡ್ಚಿ ಹಿಂದೆ ಗೊತ್ತಾಂಡೆ ದಯಪಂಡ ಎಲ್ಲ ಎಂಕುಲು 250 ಉದಯಪುರ ಪನ್ಪ 250 ಬಂದ್ ಬಕ್ಕ ಇನ್ನ ಇಂತ ಕುಜಾಲ್ ಬಕ್ಕ ಲಾಸ್ಟಿಗೆ ಎಲ್ಲ ಎಕ್ಕಲೆ ಪಲ್ಲಿ ಎಲಿ ಒಬ್ಬರು ಪೂರ್ಣ ಓ ಸರ್ ಒಂದು ಇರ್ನ ಹೆಚ್ಚಾಣ ಗೊತ್ತಾಂಡೆ ಯಾನಿರೆಗೆ ಹಲೋ ಹಲೋ ಓ ಸರ್ ಹೋಟೆಲ್ ಬತ್ ಮಾತಾಡೋ ಏನೇನೆ ಖರ್ಚು ಮಾಡುವಾರಂದ ಅಂದೆ ಇರ್ನ ಒಂದು ಅಗತ್ಯ ಒಂದು ಅಂಶನಿ ಬರಪಡ್ಚು ಗೊತ್ತಾಣತೆ ಇದೇ ಎಂಕುಲ್ ಒಂಜಿ ಡಿಗ್ನಿಫೈಡ್ ಫ್ಯಾಮಿಲಿ ಗೊತ್ತಾಂಡೆ ಹಲೋ ಬ್ರೋ ಇರೇಗ ಎರಡು ಬಾತಿರ್ಲಿ ಅರ್ಧ ಬಾತಿರ್ಲಿ ಫುಲ್ ಬಾತಿರ್ಲಿ ಎದುರು ಬತ್ ಬಾತಿರ್ಲಿ ಏರ್ನ ಏನೊಂದು ನೋಡು ಗೊತ್ತಾಣದೆ ಹಾ ಹಲೋ ಎಕ್ಸ್ಕ್ಯೂಸ್ ಮೀ ಇಂಚಪುರ ಬಾತೋಡ್ಚಿ ನಮ್ಮಲ್ಲ ಬಾತರ ಬರ್ಬಿಡು ಏ ಹಲೋ ಏನ ಇಂತ ಯಾನ್ ಎಡ್ಡೆಗೆ ಎಂತ ಬನ್ನಿ ಮಾರ ಇಚ್ಚ ಬರ್ಬಾರ್ತಾನೆ ಗೊತ್ತಾಣ ಏ ಹಲೋ ಎಕ್ಸ್ಕ್ಯೂಸ್ ಮೀ ಹಲೋ ನಿಕಲ್ನೈತೆ ಹಲೋ ಗೊತ್ತಾಣಲ್ಲ ದೂರಡತ್ತೆ ಇದೆ ನಮ್ಮ ಅಡೆಗೆ ಬತ್ ಬಾತಿರ್ಲ ಗೊತ್ತಾಣತ್ತ ನಿನ್ನ ಉಡಿಸ್ಬಲ್ತು ಬರ್ಪರಂಡು ಏನ ಬಾಯ್ದಲ್ಲೇ ಬಾತ್ರಿ ಫುಲ್ ಬಾಯ್ ಬಿಡ್ತು ಬಾತೇರು ಅಂಚಪುರ ಬಾತಾಡಿ ಗೊತ್ತಾಡದ ನಂಕ್ಲ ಬಾತಾರ ಹಲೋ ಗುರು ಏನ ಟ್ರಾನ್ಸ್ ಬಾತಾರ ಅಲ್ಲಿ ಗೊತ್ತಾಡತ್ತ ನಿನ್ನ ಏನುಂಟು ಬೇಲೆ ಕ್ಯಾಟ್ರಿಂಗ್ ಮಲ್ತ್ಕೋರು ನಿನ್ನ ಕ್ಯಾಟ್ರಿಂಗ್ ಏನುಂಟು ಕ್ಲೀನ್ ಆದ್ ಕ್ಲೀನ್ ಮಲ್ತ್ಕೋರು ಗೊತ್ತಾಡದ ನಿನ್ನ ಅಂಸಾನಿ ಬರ ಬರ್ತೆ ನಾಯಿ ಬಂದು ಏರ ಬಂದ್ಬಿಡಿ ನಾಯಿ ಬುಚ್ಚ ಬಂದು ಏರ ಬಂದ್ಬಿಡಿ ಏ ಗೊತ್ತಾಡದ ಎಂಕ್ಲ ಗೊತ್ತಾಡ ನಮ್ಮ ಡಬ್ಬ ನೋಡಿಸಿ ಬಂದು ಒಟ್ರಾಜಿ ಬಾತಿರ್ನತ್ತಿ ಗೊತ್ತಾಡದ ಏನ
ದಾದಾ? ಕನ್ನಡ ಬಾತ್ರೆ ಬರುತ್ತೀನಿ ಕಾಪುಲೇಡಿ ಹೋಟೆಲ್ ಬತ್ತು ಬಾತೇರಿ ಪಂಡ ನಿಕಲಿಗೆ ಧೈರ್ಯ ಇಜ್ಜಿ ಅಡೆ ಬತ್ತು ಬಾತಿರ್ರೆ ಆಪುಂಡ ಎನ್ನ ಅಡೆವಲ್ಲ ಬಾತರಿಗೆ ಈ ಹೋಟೆಲ್ ಬತ್ತು ಉಂಟಿನ ಆಯ್ತು ಹೋಟೆಲ್ ಬರ ಅತ್ತೆ ಅತ್ತೆ ಗುರು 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 ಈರ್ ಎನ್ನಡೆ ಬತ್ತು ಬಾತಿರ್ಲ ಆಪುಣ ಅತ್ತು ನಿನ್ನಡೆಗೆ ನಿಕ್ಕು ಪ್ರಾಬ್ಲಮ್ ಆಗಿ ನಿಕ್ಕತ್ತ ನಿಕ್ಕು ಮುಜಿಗ ಇಡೆ ಬತ್ತು ಬಾತೇರಿ ಫೋನ್ ಬಾತೇರ್ನತ್ತು ಗೊತ್ತಾಂಡ ಗುರು ಈರ್ ಇಡೆ ಬತ್ತು ಬಾತಿರ್ಲಿ ಗೊತ್ತಾಣತೆ ಯಾನು ಅಡ್ರೆಸ್ ಕೊರ್ಪೆ ಈ ಅಡ್ರೆಸ್ ಎಲ್ಲ ಕೊಡ್ತೀನಿ ಈರ್ ತುಲೆ ತುಲೆ ಗುರು ಯಾನೆ ಯಾನೆ ಎನ್ನ ಅಡ್ರೆಸ್ ಎನ್ನ ಅಡ್ರೆಸ್ ಗೆ ಬತ್ತು ಬಾತಿರ್ಲ ಇಡಲೆ ಬಲೆ ಇಡಲೆ ಅವೇ ಅಡ್ರೆಸ್ ಹೆಂಗ್ ಕೊರ್ಪೆ ಹಲೋ ಅಡ್ರೆಸ್ ಬಂದ್ಪೆ ಹಾ ಸ್ಪಂದನ ಟಿವಿ ಸ್ಪಂದನ ಟಿವಿ ಹಿಡ್ದೆ ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಅಂತ ಕಾಲ್ ಮಾಡ್ತಂದ್ರಲ್ಲ ಗುರು ಸರ್ ಸರ್ ನಮಸ್ತೆ ಸರ್ ಒಂದು ಕಾರ್ತಿಕ್ ಬಂದೆ ಸೊ ಇರ ನಂಬರ್ ಕೊರ್ನಿ ಆದಿತ್ಯ ಅಂಚ ಈಗ ಈತ್ ಪೂರ ಮಲ್ತಿ ನಮ್ಮ ತಮಾಷೆಗೆ ದಾಲ ಬೇಜಾರ್ ಮಲ್ಪೊಡ್ಚಿ ಇರ್ನೊಂಜಿ ರೆಸ್ಟೋರೆಂಟ್ ಉಂಡು ಬಾರಿ ಶೋಕದೊಂಜಿ ರೆಸ್ಟೋರೆಂಟ್ ಅವೇ ದಾಲ ಬೇಜಾರ್ ಮಲ್ಪೊಡ್ಚಿ ಗುರು ಸರ್ ನೋಡಿದ್ರಲ್ಲ ವೀಕ್ಷಕರೇ ಇವತ್ತಿನ ಒಂದು ಎಪಿಸೋಡ್ ಕಿರಿಕಿರಿ ಮಸ್ಕಿರಿ ಆ್ಯಂಡ್ ಕೆಲವು ಜನರಿಗೆ ನಾವು ಕಿರಿಕಿರಿ ಮಾಡಿ ಆಗಿದೆ ಈಗಾಗಲೇ 20 ಎಪಿಸೋಡ್ಸ್ ಆಯಿತು ಸೊ ಕೆಲವರು ಮಿಸ್ ಮಾಡ್ತಾರೆ ಆ ಎಪಿಸೋಡನ್ನು ಸೊ ಎಪಿಸೋಡನ್ನು ನೋಡಲಿಕ್ಕಾದರೆ ಕೆಲವೊಂದು ಸತಿ ತುಂಬ ಆಸೆ ಪಡ್ತಾರೆ ಆ ಎಪಿಸೋಡನ್ನು ಯೂಟ್ಯೂಬ್ನಲ್ಲಿ ನೋಡ್ಬೋದು ಸ್ಪಂದನ ಟಿವಿ ಯೂಟ್ಯೂಬ್ ಕಿರಿಕಿರಿ ಮಸ್ಕಿರಿ ಟೈಪ್ ಮಾಡಿದರೆ ಆಯ್ತು ಅಲ್ಲಿ ಟೋಟಲಾಗಿ ಎಲ್ಲ ಎಪಿಸೋಡ್ಸು ನಿಮಗೆ ಸಿಗುತ್ತೆ ಸೊ ಅದನ್ನು ನೋಡಿ ಎಂಜಾಯ್ ಮಾಡಿ ಸೊ ಇದೇ ರೀತಿಯಾಗಿ ಪ್ರ್ಯಾಂಕ್ ಮಾಡೋಣ ಅದರಿಂದ ಬರೋದು ನೆಕ್ಸ್ಟ್ ಸಂಡೇ ಸೊ ಚಿಲ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಸ್ಪಂದನ ಟಿವಿ ಬಾಯ್